Regla, welcome back to my YouTube channel. Mate Regla, Happy New Year! ಎಂಗ್ಲೆ ಪುರ ಯುಗಾದಿಗೆ ಹೊಸ ವರ್ಷ 2022 ಬೈದ ಈ ವರ್ಷ ಮಾತೆರ್ನ ಲೈಫ್ಡ್ಲ ಎಡ್ಡೆ ಅವಡ್ ಅಂಚನೆ ಮಾತೆರ್ಲ ಸುಖ ಶಾಂತಿ ನೆಮ್ಮದಿ ಪೂರ ತಿಕ್ಕಡ್ ಈ ವರ್ಷ ಮಾತೆರ್ನ ಬಂಗಾಲ ದೂರ ಅವಡ್ ಅಂಚನೆ ಒಂಜಿ ಖುಷಿತ ವಿಷಯ ಪಂಡ ಎಂಕ್ 10,000 ಸಬ್ಸ್ಕ್ರೈಬರ್ ಆಯ್ನ ಮಾತ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಿದ್ದಾರೆ ಅಂಚನೆ ಮಸ್ತ್ ಎಡೆಡ್ಡೆ ಕಮೆಂಟ್ ಪಾಡೊಂದುಲ್ಲಾರು ಮಾತೆರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪುಲೆ ಇಯರ್ ತಾಯಿಕ್ 10K ಸೆಲೆಬ್ರೇಟ್ ಮಲ್ಪೊಡುಂದೆನ್ನೊಂತೆ ಕೇಕ್ ಅನ್ನತ್ತು ಸೆಲೆಬ್ರೇಟ್ ಮಲ್ಪೊಡುಂದಿತ್ತೆ ಅಂಡ ಬೊಕ್ಕ ದನ ಬೊಡ್ಚಿನಾನ್ ಬೊಕ್ಕ ಎಂಕ್ಲ ಅಪ್ಪ ಕೊಡೆ ಪೋದಿತ್ತೇರು ಮುರಣಿ ಬಣ್ಣ ಕಾಣತೇರು ಕೇಕ್ ಅಂಡ ಐಟ್ ಬರೆದು 10K ಯೂಟ್ಯೂಬ್ ಫ್ಯಾಮಿಲಿಂದ ಬರೆದ್ ಮನ್ಪೊಡೊಂದಿತ್ತ ಆಕಲ್ ಕೊನಪೇರೊಂದು ಗೊತ್ತಿಜ್ಜಂಡ್ ಕೊನತ್ ನೆಟ್ ಹ್ಯಾಪಿ ಬರ್ತ್ಡೇ ಬರೆದಿತ್ತು ಅಯ್ನು వచ్చిದ್ದು ನಾನು 10K ಫ್ಯಾಮಿಲಿಯಿಂದ ಚೀಟು ಬರೆದು ಅಂಟದೆ ಈ ಎನ್ನ 10,000 ಸಬ್ಸ್ಕ್ರೈಬರ್ದ ಖುಷಿಕ್ ನಿಖಿಲ್ ಪೂರ ಕಾರಣ ಲವ್ ಯು ಆಲ್ ಫಸ್ಟ್ ಕಟ್ ಮಾಡ್ಬೆ ಫಸ್ಟ್ ನಿಕ್ಲೇಗ್ ತಿನ್ನಿ ಪದ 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 ಪಗ ಪದ ಸ ಸ ಪದ गाइस अनित इंक्ला पेदेल्लाग पोंदुल्ल दय पंड आक्लेला लेर्ले इज्जर ऐकोस्कर गंजि पाड्रे बंतेरि इल्ले किन्नी नायलुल्ल निक्ले तूपवे कुकुरु बला कुर कुर बला कुर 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 बा होय हाललल बा ना कुर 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 ओ एक मस्त बड़ा इते उनपु पाड़गा अयो बेले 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 पनाइले गेत बड़ा పొన్నున్నాయి పాప ఎల్లకిన్ని బల పాప ఇంత నాన్ననాయి కుకురు కుకుర్ బల ಎಂಕ್ಲೆಗ್ ಹೊಸ ವರ್ಷಗ್ ಮೀನ್ ಕಣತಿತ್ತೇರು ಐ ಬೊಕ್ಕ ಮೀನನ್ನು ಫ್ರೈ ಮಲ್ತ ಐ ಬೊಕ್ಕ ಮೀನ್ ಫ್ರೈ ಮಲ್ತ ಐ ಬೊಕ್ಕ ಎಂಕ್ಲ್ ಕಪ್ಪರ್ ರೊಟ್ಟಿ ಮಂತೊಂದುಲ್ಲ ಕಪ್ಪರ್ ರೊಟ್ಟಿ ಮಣ್ಣದ ಕಾವಲಿಡ್ಲ ಮಲ್ಪುವೆರು ಎಂಕ್ಲ್ ಬಲಾವ್ದ ಕಲ್ಲಡೆ ಮಲ್ಪುನಿ ರೊಟ್ಟಿ ಮಲ್ಪುನೆಟ್ಟೆ ಈ ಬಲಾವ್ದ ಕಲ್ಲಡ್ಲ ಕಪ್ಪರ್ ರೊಟ್ಟಿ ಮಲ್ಪೆರೆ ಆಪುಂಡು ಮಣ್ಣದ ಕಾವಲಿಡು ಎಂಚ ಮೈಪು ಅಂಚನೆ ಮೈತಂಡಾಂಡ್ ಮಣ್ಣದೆಟ್ಟು ಸೋಕಾಪುಂಡು ಮಾತ್ರ ನೆಟ್ಟುಲ ಬಲಾವ್ದ ಕಲ್ಲಡ್ಲ ಸೋಕಾಪುಂಡು ನಮ್ಮ ಮಣ್ಣದೆಟ್ಟು ಎಂಚ ಮೈತಂಡ ಆಪುಂಡು ಅಂಚನೆ ಆಪುಂಡು ನೆಟ್ಲ
ಮೈತದ ಕಣ್ಣು ಕಣ್ಣು ಬುಡ್ನಾಗ ಮುಚ್ಚಳದಿಂದ ಆಂಡ್ ಬೊಕ್ಕ ಅವು ಬೇಗ ಆಪುಂಡು ನೆಟ್ಟು. ಈ ಕಪ್ಪರ್ ರೊಟ್ಟಿ ಕೋರಿ ಕಜಿಪುಗ್ಗುಲ ಎಡ್ಡೆ ಆಪುಂಡು ಅಂಚನೆ ಚಟ್ನಿದೊಟ್ಟಿಗೆಲ್ಲ ಎಡ್ಡೆ ಆಪುಂಡು ಮೀನು ಸಾರ್ದೊಟ್ಟಿಗೆಲ್ಲ ಎಡ್ಡೆ ಆಪುಂಡು. ಎಂಗ್ಲು ಮೀನು ಸಾರು ಮಂತಿನೇರ್ದಾದ್ರೆ ಮೀನು ಸಾರ್ದೊಟ್ಟಿಗೆ ತಿನ್ನೊಂದುಲ್ಲ. ಮೀನು ಸಾರ್ದೊಟ್ಟಿಗೆಲ್ಲ ಸೋಕ್ ಆಪುಂಡು ತಿನ್ಯಾರ. ಎಂಕ್ ಮಸ್ತ್ ಇಷ್ಟ ಈ ರೊಟ್ಟಿ ಬೊಕ್ಕ ಮೀನು ಸಾರು. ಎಂಕ್ ಕೋರಿರ್ದು ಮೀನು ಇಷ್ಟ. ರೂಬಿ ಹ್ಯಾಪಿ ನ್ಯೂ ಇಯರ್ ಬಾಳೆ ಪೋಡಿಗೆ ಬಲ ದ ರೂಬಿ ತುಲಾವ್ಲು ಈ ಹೊಸ ವರ್ಷಾಗ ದಾದ ಮನ್ಪಡುಂದಿಲ್ಲ ಪನ್ ಪನ್ ದಾದ ಮನ್ಪಡುಂದಿಲ್ಲ ಎಂಕ್ಲ ರೂಬಿ ಹೊಸ ವರ್ಷ ಮಲ್ಲೆ ಆವಡುಂದುಲ್ಲಾಲು ಈತ್ನೆಟ ಮಲ್ಲೆನೆ ಹಚ್ಚಲತ ಅಂದು ಪನ್ ಅಂದು ಅಂದು ಎಂಕ್ಲ ಒಂಜಿ ಪುಚ್ಚೆ ಇಜ್ಜಿ ಕಪ್ಪುದ ಅಪ್ಪಿ ಇಜ್ಜಿ ಪುಚ್ಚೆ ಓಡೆ ಪೋತುನ್ ಗೊತ್ತಿಜ್ಜಿ ಅಲೆ ನಾಡ್ದು ಕೊರ್ನಾಕ್ಲೆಗ್ ಯಾನ್ ಎಂಕ್ಲ ರೂಬಿನ್ ಕೊರ್ಪೆ ಆತ ಇವ್ವು ಹ್ಯಾಪಿ ನ್ಯೂ ಇಯರ್ ಯಾನ್ ಹೊಸ ವರ್ಷಗ್ ದಾದ ಮಲ್ಪೊಡುಂದುಲ್ಲೆ ಪಂಡ ಹಾ ಒಂಜಿ ಕಾರ್ ದೆಪ್ಪೊಡುಂದುಲ್ಲೆ ಬೊಕ್ಕ ಒಂಜಿ ಸ್ಕೂಟಿ ದೆಪ್ಪೊಡುಂದುಲ್ಲೆ ಬೊಕ್ಕ ಏನೊಂಜಿ ಆಕ್ಟರ್ ಆವಡುಂದುಲ್ಲೆ ಬೊಕ್ಕ ಏನು ಗಮ್ಮತ್ ತಿಂದುದು ತೋರ ಆವಡುಂದುಲ್ಲೆ ಯಾನ್ ಪೊಕ್ಕಡೆ ಪನ್ನಿ ನಿಖಿಲ್ ಪೂರ ಈ ವರ್ಷ ದಾದ ಮಲ್ಪೊಡುಂದುಲ್ಲಾರ್ ಪಂದ್ ಎಂಕ್ ಕಮೆಂಟ್ ಮನ್ಪುಲೆ ಅವಾಗ ಎಂಕ್ಲ ಗೊತ್ತಾಪುಂಡು ನಿಖಿಲ್ ದಾದ ಪೂರ ಮಲ್ಪೊಡುಂದುಲ್ಲಾರಂದು. ಈ ವರ್ಷ ಮಾತೆರ್ಲ ಖುಷಿ ಖುಷಿ ಟಿಪ್ಪುಲೆ ಅಂಚನೆ ಇನ್ನಿತ ಬ್ಲಾಗ್ ಇಡೆ ಎಂಡ್ ಮಲ್ಪೆ ಅಂಚನೆ ನನಂಚಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವ ಆತ್ನೇಟ ಮಾತೆರಿಗ್ಲ ಟೇಕ್ ಕೇರ್ ಬಾಯ್.